ಹಾಯ್ ಮಾತೇರೆಗ್ಲ ಗುಡ್ ಈವ್ನಿಂಗ್. ಪೂರ ಎಂಚ ಉಲ್ಲಾರ? ಹುಷಾರುಲ್ಲಾರತೆ? ಯಾನ್ಲ ಹುಷಾರುಲ್ಲ. Welcome back to my channel. ಎಂಕುಲೊಂಚೂರು ವಾಕಿಂಗ್ ಇಂದು ಬತ್ತ. ಒಂಜಿ ಪಂಡ ಎಂಕಲ್ನ ಇಲ್ಲ ಉಂಡತೆ, ಐತ ಸೈಡ್ ಅಮ್ಮನ ಇಲ್ಲ ಉಂಡತೆ. ಅಮ್ಮನ ಇಲ್ಲಗ್ ಬೇದಾನ್, ಅಮ್ಮನ ಇಲ್ಲದ ಸೈಡ್ ಲೇಔಟ್ ಉಂಡು. ಲೇಔಟ್ ಲೇಔಟ್ ಪೂರ ಇಲ್ಲದಾಲ ಆತ್ಜಿ, ಬಟ್ ರೋಡಲ್ಲಿ ನಡಪರೆ ಒಂಚೂರು ವಾಕಿಂಗ್ ಮನ್ಪರೆ ಚೂರು ಲಾಯ್ಕ್ ಆಪುಂಡು. ಅಂಚ ಇಂಚಿ ಬೈದ ಯಾನ್ ಲೈನ ಮಗೆಲಲ್ಲಿ ಅಯೆಲ್ಲ ನಡಪುನು. ಅವೇನ್ ಅಲೆ, ಹಾಯ್ ಪನ್ಲೆ ಇಂಜಿ, ಹಾಯ್ ಪನ್ಲೆ, ಹಾಯ್. ಆಯಗ್ ಕ್ಯಾಪ್ ಪಾರ್ದಿನಿ. ದಾದ ಪಂಡ ಒಂಚೂರು ತೆಮ್ಮದ ಲೆಕ್ಕ ಉಂಡತೆ. ಅಂಚ ಪನಿ ಪೂರ ಇತ್ತ, ನನ್ನ ಪನಿ ಬೂರುಂಡತೆ. ಅದಕ್ಕೋಸ್ಕರ ಕ್ಯಾಪ್ ಪಾರ್ದು ಲೆತ್ತತ್ತಿಂಡು. ರಿಸ್ಕ್ ದೇಗ ಪೊಕ್ಕಡೆ ಜೋಕ್ಲೆ ಪೂರ ಬೊಕ ರಪ್ಪ ಪನಿ ಪೂರ ಆಪಿನತೆ. ಅಂಚ ಒಂಚೂರು ಮೆಲ್ಲ ಮಗ. ಅಂಚು ಪೋಯ್, ಅಂಚು ಪೋಯ್ ಬೆಲೆ, ಅಂಚು ಪೋಯ್ ಬೆಲೆ, ಅಂಚು ಪೋಯ್ ಅಲ್ಲ, ಅಂಚ ಆಕಾರ ಪೋಯ್ ನಮ್ಮ. ಅಂಚೆ ಇಂಚೆ ಬತ್ತ ಐತೆ ವಾಕಿಂಗ್ ಪೋಂದುಲ್ಲ. ಬೇಗ ನಡಪುನ್ ಪಣ್ಣಾಣತೆ ಬುಡ್ದು ಬುಡ್ಪಿನಿ. ಅಂಚ ಇಡೆಗಿಲ್ಲ ಸತ್ತಿನ ಉಂದಾಯಗ್ ಪರ್ಫೆಕ್ಟ್ ಸೂಟ್ ಆಪು. ಒಂಚಿಲ ಪೋಲೆ ಪೋಲೆ ಚಿಚ್ಚು ಪೂರ ಉಂಡು. ಅಂಚು ಪೋಯ್. ಎಂಕಲ್ನ ಪಪ್ಪನಗಲ್ನ ಇಲ್ಲ ನಟೆನೆ ಯಾನ್ ಎನ್ನೊಂದಿತ್ತಿನ ಅವಳೊಂಜಿ ವೀಡಿಯೋ ಮಲ್ಪೊಡು. ಅಲ್ಪ ಪಂಡ ಮಸ್ತ್ ತೋಟ ಪೂರ ಉಂಡು ಪಪ್ಪನಗಲ್ನ ಇಲ್ಲ ಅಲ್ಪ. ಅಂಚ ಬೊಕ್ಕ ಬನ ಅವು ಪೂರ ಉಂಡು. ಸೊ ಅಲ್ಪ ನಿಗಲಿಗೆ ವೀಡಿಯೋ ಮಲ್ಪುಗ ಅಂದೇ ನೀನು ಅಂಚೆ ಪೋದು ಟೈಮ್ ತಿಕ್ಕಂಡ ಮಲ್ಪೆ. ಇತ್ತ ಮಾತ್ರ ಬಯ್ಯ ಲೇಟ್ ಆಂಡತೆ. ಎಂಕೊಂಬೆ ಬಾಲೆ ಜಪ್ಪಂದು ಎಂಕಡೆ ಕಡೆ ಪೋರಿಗೆ ಅಪ್ಪುಜಿ. ಐನ್ಲೆ ತುಂಪುಂಡ ಅಂತ ವೀಡಿಯೋ ಮಲ್ಪರೆ ಉಪ್ಪುಜಿ. ಹ್ಞೂ, ಏನಾನ ಪಾತಿರ್ನ ಅಲ್ಲಿ ಮಲ್ ಫ್ಲ್ಯಾಟ್ ತೋಜಿಜೆ ಸಾಯಿರಾದದಾಗಲ್ಲ ಫ್ಲ್ಯಾಟ್ ನೆಟೆ ಇಪ್ಪು. ಅಂಚೆ ಕಡೆ ಅವ್ಯ ಅಲ್ಲ, ಬೂರಿ ಬೂರಿ ಇಜ್ಜಿ ದಾಲ ದಾಲ್ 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 ಬೂರಿನಲ್ಲಿ ಬೂರ್ದು ಬುಲ್ಪುನೆ ನರಕದೆ ಇತ್ತ. ಎಂಕುಲು ಅಂಚೆ ಪೋಂದುಲ್ಲ, ಲೇಟ್ ಲಾಂಡತ್ತೆ. ಕಡೆ ಬೀಚದ ಅಂಚೆ ಒಂಚೂರು ಪೋಯ. ಅವಳು ಇನಿ ಪಂಡ ವೀಕೆಂಡ್ ಅತ್ತೆ, ಅಂಚ ಮಸ್ತ್ ಜನ ಎಲ್ಲ ಇತ್ತೇರು. ಬೊಕ ಮೊಗಲ್ನ ಅವಳು ನಮ್ಮ ಅವಳು ಎರ್ಮಾಡ್ ಹಸ್ಬೆಂಡ್ನ ಹಸ್ಬೆಂಡ್ನಾಗಲ್ಲ ಅಗುಲು ಒಂಜಿ 10-15 ಜನ ಸೇರ್ದು ಆಟ ಮಲ್ತೊಂದುಲ್ಲೇರು ಎಲ್ಲ ಆಟ. ಅಂಚ ಐತ ಒಂಚೂರು ಪ್ರಿಪ್ರೇಷನ್ ಆರಂದು ಬಾರಿ ಬೇಗ ಪೋಯೆರ್. ಇತ್ತೆ ಎಂಕ್ ಕೂಡ ಸಹ ಎಂಕ್ ಒಂಚೂರು ನಡತಿ ಸತ್ ಸಾಕಾದ ಪುಂಡಲೆ ತುಮ್ಮೆನ್ ತಟ್ಟೊಂದು ಬರೋಡು. ಅಂಚೆನೆ ಇತ್ತೆ ಆರ್ ಪೋಯೆರ್ಡ ಅಂಟು ಪುರಿತ ಲೆಕ್ಕನೆ ಮಲ್ಪುನು. ಲಾಲೆ ಮುಲ್ತಲೆ ಮುಲ್ತಲೆ, ಹಾಯ್ ಬನ್ಲೆ, ಹಾಯ್, ಟೇಕ್ ಕೇರ್ ಬನ್ಲೆ ಅಂಜಿ, ಟೇಕ್ ಕೇರ್ ಬನ್, ಟೇಕ್ ಕೇರ್ ಬನ್ಲೆ. ಹಾಂ, ಅಜ್ಜಿಲ್ಲ ಮೂಲೆಯಲ್ಲಿ ಇಂದತ್ತು ಐತ ಪಿರವುದ ತೋಜಿಜ ಅಂದನಿಗಾಲೆ ತೋಜಿಜಿ. ಅಲ್ಪ ತೋಪ ಅಲ್ಪ ಅಲ್ಪರ್ದೆ ಬತ್ತೀನಿ ಅಂಕುಲು. ಅಲ್ಪ ನೆಟ ತಾಜಿಜಿ. ದಾದ ಪಂಡ ಬರ್ಸಾಗ ಉಂಡತೆ. ಬರ್ಸಾಗ ಅವು ಲೇಔಟ್ಗೆ ಕಲ್ಲು ಕಟ್ಟಿದೆ ಇರತ್ತೆ. ಅವು ಪೂರ ಜರಿದು ಬೂರ್ದು ಫುಲ್ ಅಲ್ಪ ತೋಟದ ಲೆಕ್ಕನೇ ಆತುಂಡು. ಅಂಚ ಅಲ್ಪ ಬರ್ರೆಗ್ ಬಂಗ್ ಎಂಕ್ ವೀಡಿಯೋ ಮಲ್ಪರೆ ಜಿತ್ತೆ ಪೋನ ವೀಡಿಯೋ ಮಲ್ಪನಿಗಲೆ. ಆಂಡೆ ವಾಕಿಂಗ್ ಆಂಡೆ ಬಾಬಾ, ವಾಕಿಂಗ್ ಆಂಡೆ ಆಂಡೆ ವಾಕಿಂಗ್. ಆಯ್ನ ಈ ತಂಬುಗೆ ಇಂಚಿನ ಮಲ್ಪುನುಂದೆ ಗೊತ್ತಾ ಒಂದಿಜ್ಜೆ ಎಂಕು. ಭಾರಿ ಅಭ್ಯಾಸ ಅದು ಪೋತುಂಡ. ತಾನಿ ಕುಲ್ಲಿನ್ ಸಾಕಂಡೆ ಆಯನ್ ತಟಂಬತ್ತೀನಿ ಯಾನಿಗೆ ಸಾಕಾಯ್ನ ಏನೊಂದು ತಟ ಹತ್ತಿಲ್ಲ ಕಲ್ಪೆ ಬಲ್ಲ. ಯಾನ್ ಪೋಪೆ ಮಮ್ಮ ಪೋಪ ಟಾಟಾ. ಆಂಡೆ ವಾಕಿಂಗ್ ಆಂಡೆ. ಜಾಸ್ತಿ ಕತ್ತಲ ಅನ್ನಗಲ ಬೊರ್ಚಿ ಇಂದು ನೆಟೆ. ನಮ್ಮ ಈ ಸರಿ ಮೂಲ ಹಬ್ಬ ನಡೆಗ್ ಪೂರ ನಮ್ಮ ಕೆಲವು ದೈವದ ಪೂರ ಉಂದುಂಡು. ಏನ ಮನ್ಪಿ ದೇವೆರೇನು ಪೂರ ಒಂಚೂರು ಪ್ರತಿಷ್ಠಾಪನೆ ಮನ್ಪರೆಗ್ ಐತ ಪೂರ ವೀಡಿಯೋ ಪೂರ ಮಲ್ಪುಗ ನಿಗಲಿಗ್. ಇತ್ತೆ ಪಂಡ ಅಲ್ಪ ಚೂರು ಬೇಲೆ ಪೂರ ಆವೊಂದುಂಡು. ಸೊ ಕ್ಲೀನಿಂಗ್ ಮಲ್ತದೀತು ನನ್ನ ಪೂರ ಬೇಲೆ ಮಾತ ಆವೊಡು. ನಾನು ಸ್ವಲ್ಪ ಮಲ್ಪಿನಿಗಲಿ ರೋಡ್ ತೂಲೆ ಪೋಪಿನ ಇಂಚ ಉಂಡು. ಅಲ್ಲೊಂದು ರೋಡ್. ಇಂಕೊಲ್ತೆ ನಟಿ ಎದ್ದು ಬತ್ತಿ ಎಲ್ತೋಪಾವೆ ಅದಕ್ಕೆ ಅವೇನು ಬಲೆ ತಟ್ಟು ಏನು ಬಲೆ. ಅಲ್ಲಿ ಅಲುಮೇನ ಬೇಲೆ ತುಲೆ ಮೂಲು ಅವಿಯನ್ನ ಆಯ್ಗ ನೀರುಡೇ ಬೇಲೆ ಖಾಲಿ ದಕ್ಕವೇನ್ ಅವೇನ್ ನೀರು ಗುಸ್ಲೆ ಬೊಚ್ಚವು ಶೀ ನೀರವು ಕನ್ನಲ್ತ ಉಗ್ಗೆಲ್ ತುಲೆ ದುಂಬುದ ಉಗ್ಗೆಲ್ ದಾಲ ಮಲ್ದ ಜಿನಿಕಲೆ. ಆಯ್ ಪಾರ್ ಹರ್ಪಿನಿ ಬೇ ತಿಬರಡು ಉಗ್ಗೆಲ್ ತೂತೆ ಉಗ್ಗೆಲ್ ನಿಲ್ಕಾದೆ ಅಂಚೆತ್ತೆ ಉಗ್ಗೆಲ್ ತೂಯ್ಸತ್ತಿಗೆ ಪಾರರ್ಪಿನಿ ನಿಲ್ಕಾರೆಗೆ ಬಾರ್ ಜೋರತ್ತೆ ಅಧಿಕ ಪ್ರಸಂಗ ಜೋಗಲಿಗೆ ಅಧಿಕ ಪ್ರಸಂಗ ಪುರ ರಪ್ಪ ಗೊತ್ತಾಪು ಎಡ್ಡೆ ಬುದ್ಧಿ ಕಲ್ಪಂಡಲ್ಲ ಕಲ್ಪವನಿ ಕಲ್ಪನೆ ಜೇಗೋಲ್ ಅಪ್ಪ. ಫೈನಲಿ ಯಾನ್ ಪಪ್ಪನಗಲ್ನಿಲ್ಲದ ವೀಡಿಯೋ ಮಲ್ತೊಂದುಲ್ಲ ದಾದ ಟೈಮೇ ತಿಕ್ಕೊಂದಿತ್ತಿಜಿ ಮಲ್ಪರೆ ವೀಡಿಯೋ. ಸೊ ಇನಿ ಬತ್ತೆ ಬಾಲೆನ ಇಲ್ಲಡ ಅಮ್ಮ ಉಲ್ಲೇರು ಏನು ಆಂಟಿನಗುಲ್ ಪೂರ ಬೈದೇರು ಅಂಚ ಬಾಲೆನ ಅವ್ಲು ಬುಡ್ದು ಯಾನ್ ಇತ್ತೆ ವೀಡಿಯೋ ಮನ್ಪರೆ ಬೇ ಒಂದಿಲ್ಲ ಪಪ್ಪನಗಲ್ನ. ಒಂದು ಉಗ್ಗೆಲ್ ಉಗ್ಗೆಲ್ ಮಸ್ತ್ ಟೈಮ್ ಉಗ್ಗೆಲ್ಲ ಮಲ್ಲ ಉಗ್ಗೆಲ್ ಒಂದು ಜಾಮದ ಗಿಡ ನಡ್ತೇರು ಮಾಮ ನಡ್ತೀನತೆ ಜಾಮದ ಗಿಡ ಪೂರ ಪೂವಲೆ ಒಂದು ಹೋತರು ಕಾಯಿ ಹೋತನ್ ಪೂರ ಒಂದು ಹೋಯ್ತು ಪಪ್ಪ ಮೊಟ್ಟೆ ಕಾಯಿ ಐತೆ ಎಗ್ ಫ್ರೂಟ್ ಎಗ್ ಫ್ರೂಟ್ ಒಂದು ಅವು ಮಲ್ಲತನು ಆ ಓ ಹಾಂ ಇಜಿಂದ ಮರಗೆ ಮಿಡ್ಲೆಡ್ ಅಲ್ಲ ಎಗ್ ಫ್ರೂಟ್ ಮೂಲ ಎಗ್ ಫ್ರೂಟ್ ಆತನು ಪರಂದಾತಜಿ ಮಾತ್ರ ಕೆಲವರಿಗೆ ಗೊತ್ತುಪ್ಪಂದು ಎಗ್ ಫ್ರೂಟು ಅಲ್ಲೇ ಮೂಲ ಎಗ್ ಫ್ರೂಟ್. ಒಂದು ಜಾರಿಗೆದ ಮರ ಜಾರಿಗೆ ಜಾರಿಗೆದ ಎರೆಗ್ ಪೂರ ಗೊತ್ತುಂಡು ತಲೆ ರಡ್ಡು ಮರ ಉಂಡು ಮಲ ಮಲ್ಲ ಜಾರಿಗೆದ ಮರ ಅಲ್ಲೇ ಚಿಲ್ಲಿ ನಿಗಲೆಕ್ ತೋಜೊಂಡು ತೂಪೆ ಜಾರಿಗೆ ತೋಜಿಂಡೆ ಅಲೆ ಜಾರಿಗೆ ಆತೀನಿ. ರಡ್ಡು ಮರ ಉಂಡು ನೆಟೆ ಯಾನ್ ಸಾನ ಪನೊಂದು ಇತ್ತೈತೆ ಪಪ್ಪನಗಲ್ನ ಸಾನ ಅಂದ್ ಅಲ್ಲೇ ಮೂಲು ಸಾನ ಅಲ್ಪ ತೋಪಾಜಿ ಉಲಾಯಿ ಯಾನ್ ದೈವ ದೇವೆರ್ನ ಪೂರ ಫೋಟೋ ಪೂರ ಒಂಚೂರು ಪಿರ ಗೆಪ್ಪುನೆಟ್ ಅಂಚ ತೋಪಾಜಿ ಪಿದಯಿಡ್ ಸಾನ ತೋಪಾವೆ ನಿಗಲೆ ಅಲ್ಲಿ ಸಾನ ಉಂದು ನೆಟ್ ಜುಮಾದಿ ಜುಮಾದಿ ಬಂಟೆ ಬೊಕ್ಕ ಮೈಸಂದಾಯೆ ಬೊಕ್ಕ ಉಂದು ಅಣ್ಣಪ್ಪ ಪಂಜುರ್ಲಿ ಈ ತುಂಡುಗೆ ನೆಟ್ ಮೂಜಿ ಮೂಜಿ ದೈವ ಉಂಡು ಒಟ್ಟುಗು ಅಲ್ಲೇ ಒಂದು ಸಾನ ನಮ್ಮ ಪೂರ ಜಾಗ ಪಪ್ಪನಗಲ್ನ ಕಂಡ ಪೂರ ಉಂಡು ಅಲ್ಪ ಒಂಜಿ ಮಿಡ್ಲುಡ್ ಪೊಟ್ಟುಗ್ಗೆಲ್ಲ ಉಂಡು ಅಲ್ಲಿ ಒಂದು ಒಂದು ಏನೇ ಬಗ್ಗು ಪಂಜುರ್ಲಿನ ಗುಡಿ ಉಂದು. ಅಲ್ಲೇ ಬಗ್ಗು ಪಂಜುರ್ಲಿನ ಗುಡಿ ಹೌದು. ಬೊಕ್ಕೊಂಜಿ ಉಂದುಂಡು ನಮ್ಮ ಬನ ಬನ ಏನು ಮಸ್ತ್ ಮುಟ್ಟ ತೋಪಾವುಜಿ ನೆಟೆ ದೂರಡ್ ತೋಪಾವೆ ನಿಗಲೆಗ್ ಬನ ಉಲ್ಲೆ ನೆಟೆನೆ ತೋಪಾವೆ ತುಲೆ ಬನ ಉಂದೊಂಜಿ ಮಲ್ಲ ಕುಕ್ಕುದ ಮರ ನೆಟೆಲೆ ಏತ್ ಮಲ್ಲ ಮರ ತುಲೆ ಅವು ಇಂಚ ವೀಡಿಯೋಡಾತ್ ಬರ್ಪುಜಿ ಅಂಡ್ ಮಸ್ತ್ ಮಲ್ಲ ಉಂಡು ಮರ ಉಂದು ಉಂದು ಸೊರಗೆದ ಅವು ನಾಗದೇವರಿಗೆ ಇಷ್ಟ ಅತ್ತೆ ಪೂ ಸೊರಗೆ ಐತ ಮರ ಉಂದು. ಅಲ್ಲೇ ಒಂದು ಬನ ಬನ. ಅಲ್ಲಿ ಒಂದು ಮಸ್ತ್ ನಟ ತಂಪು ಪ್ಲೇಸ್ ದಾದ ಪಂಡ ಫುಲ್ ಮರ ಮಟ್ಟು ಪೂರ ಉಂಡಲ್ಲಿ, ಮರ ಮಟ್ಟು ಪೂರ ಉಂಡು. ಒಂದು ಅಲ್ಲಿ ಪಿರ ಪುಂಚ ಉಂಡು, ಅಲ್ಲಿ ಪುಂಚ. ಯಾನದಾಗ ಎದಾಲ ಬರೊಂದಿತ್ತೆ ಇಡೆಗ್, ಕೈ ಮುಗಿದು ಪೋವೊಂದಿತ್ತೆ. ದಾದ ಪಂಡ ಟೈಮ್ ಇಜ್ಜಿ ಬರ್ಪಿನ, ಇಡೆ ಬರ್ಪುಜಿ, ಕಮ್ಮಿ ಬರ್ತೀನಿ. ಮದ್ಮೆ ದುಮ್ಮು ಮಾತ್ರ ಬರೋಂದಿತ್ತೆ ಮಸ್ತ್ ಬರ್ತದು. ಸಾನ ಅಲ್ಪ ಪೂರ ಅರ್ತದು, ಪೂರ ಕ್ಲೀನ್ ಮಲ್ತದು, ಪೂರ ಪೋವೊಂದಿತ್ತೆ. ಒಂದು ತುಲು ಒಂದು ಆಟಲೆ ಎಂಕುಲು ಅದಾಗ ಎಲ್ಲಿಯ ಪೂರ ಎಲ್ಲಿ ಒಪ್ಪುನಾಗ ಪೂರ ನಟಿಗೆ ಒಬ್ಬುದಿನ ಏತಾವು ಫುಲ್ಲು ಒಂದೇ ಹೆಡ್ ಬಲ್ಲೆ ಪತ್ತು ಪೋತುಂಡು ಏರಾಂಡಲ ತೂಂಡ ಪೋಡೇರ್ ಅಂಚ ಉಂಡು ಫುಲ್ಲು. ಆ್ಯಕ್ಚುಲಿ ನಟೆ ಒಂಜಿ ಉಗ್ಗೆಲ್ ಇತ್ತುಂಡು, ಅವು ಒಲ್ಪ ಗೊತ್ತಾವೊಂದಿಜ್ಜಿ ಎಂಕ್, ಅಲ್ಪ ಮುಟ್ಟಲ ಪೋರ ಆವಂದಿತ್ತೆ. ಅವು ಉಗ್ಗೆಲ್, ಅವು ಪೊಟ್ಟುಗ್ಗೆಲ್, ಅವು ಅವು ಉಗ್ಗೆಲದ ಮಿಡ್ಲುಡು ಒಂದು ಇರೋಲ್ದ ಮರ ಬೈದನು ಮಿತ್ತಾರು ಉಂಡಲ್ಲಿ. ನಟೆ ಬಲ್ಲೆಡ್ ಪೋರೆ ಕಾಪುಜಲ. ಅಲ್ಪ ನಿಗಲೆ ತಾರಿದ ಮರ ತೋಜುಂಡು ತುಲಿ, ಅಲ್ಲಿ ಮುಲ್ಪ ತಾರಿದ ಮರ ತೋಜೊಂದುಂಡು ತೀರ ಪೂರ ಅಲ್ಪ ಉಂಡವು. ಈ ಸಂದುಡು ಉಂಡು ಉಗ್ಗೆಲ್, ಎಂಕ್ ಅಲ್ಪ ಪೋರೆ ಆವೊಂದಿಜ್ಜಿ. ನಟಲ್ಲಿ ಫುಲ್ಲು ಉಂದೆ ಆತಿನ್ ತುಲಿ, ಪುಳಿತ ಮರ ಉಂಡು ಫುಲ್ಲು. ಮಸ್ತ್ ಟೈಮ್ ಆಂಡ್ ಮಾತ್ರ ಬರಂದೆ ಅನ್ನ ಅಲ್ಲ. ಫುಲ್ ಬಲ್ಲೆ ಕಟ್ಟದು ಪೋತುಂಡಲ್ಲಿ ಚುಂದೆಕ್ ನಟ್ಟ ಕೆಲವು ಜಾರಿಗೆದ ಮರ, ಜಾರಿಗೆದ ಮರ ಮಸ್ತ್ ಆಪುಂಡು. ರಡ್ಡ್ ಮರ ಉಂಡತೆ ಅವು ಜಾರಿಗೆದ ಮರವು, ಮಸ್ತ್ ಜಾರಿಗೆ ಆಪುಂಡು. ಲಾಯ್ಕ್ ಉಪ್ಪುಡದೆ ಪುಲಿ ಪುಲಿ ಆದ್ ಮಸ್ತ್ ಗಿಡ ಪೂರ ಇತ್ತುಂಡು ನಟ. ಅವು ಇತ್ತೆ ಪೂರ ಸೈತುಂಡಂದೇನ ಮಾಮ ಪೂರ ನಡ್ದಿತ್ತೆರ್ ನಟ. ಪೂರ ಪೋನ್ ತೋಜೊಡು ಮಸ್ತ್ ಜಾಗತೆ. ಎರ್ಮಲ್ಡ್ ಈತ್ ಜಾಗ ಇಜ್ಜಿ. ಎನ್ನ ಹಸ್ಬೆಂಡ್ ನಿಲ್ಲಡ, ಹಸ್ಬೆಂಡ್ ನಿಲ್ಲಡ್ ಈತ್ ಮೀನ್ ಜಾಗ ಇತ್ತುಂಡು ಮಲ್ಲ ತೋಟನೆ ಮಲ್ದುವೆ. ಎಂಕ್ ಮಸ್ತ್ ಇಷ್ಟ ಗಾರ್ಡನಿಂಗ್ ಪೂರ ಮಲ್ಪರೆ ಪಂದಿತ್ತೇತೆ. ಆಂಡ ಮೂಲು ಮೂಲು ಮಸ್ತ್ ಜಾಗ ಉಂಡು ಲಾಯ್ಕ್ ಇಂಚ ಪೂರ ದಾಲ ತರಕಾರಿ ಪೂರ ಉಂದು ಮನ್ಪರೆಗ್ ಬೆಳೆಸಾರೆಗ್. ಅವ್ಲು ಎರ್ಮಲ್ಡ್ ಜಾಗ ಇಜ್ಜಿ ಚೂರ್ಲ, ಮಸ್ತ್ ಜಾಗ. ಬೊಕ ಮುಲ್ಪ ಮಣ್ಣು ಉಂಡು, ಮಣ್ಣು ನಮಕ್ ಅಲ್ಲು ಪಡ್ಡಾಯಿ ಸಾಲಡ್ ಮಣ್ಣು ಬರ್ಪುಜಿ, ಅವು ಪೊಯ್ಯೆ ಬರ್ಪಿನತೆ. ಅಂಚಾದ್ ಅಲ್ಪ ನಡ್ರೆಗ್ಲ ಕರೆಕ್ಟ್ ಆಪುಜಿ. ಮುಲ್ಪ ಮಣ್ಣು ಪೂರ ಶೋಕುಂಡು, ಮಸ್ತ್ ಕೆಂಪು ಮಣ್ಣು. ಅಂಚಾದ್ ಈ ತರಕಾರಿಲೆಗ್ ಪೂರ ಲಾಯ್ಕ್ ಆಪುಂಡು. ಸೊ ಮೂಲು ಏತ್ ಏನ ಏನ ಮಲ್ಲ ಮರ ಮರ ಆಪಿನ ಏತ್ಲ ನಡೊಲಿ, ಮಸ್ತ್ ತಾರಾಯ್ದ ಮರ ಪೂರ ಉಂಡು, ಅಂಚ ಏತ್ಲ ನಡೊಲಿ. ಅಲ್ಲಿ ಜಾರಿಗೆ ಪರ್ಂದ್ ಆತುಂಡ ಅಂದ ಕೆಲವು ಬೂರ್ದುಂಡಲೆ ಮೂಲು. ಅಲ್ಲೇ ಜಾರಿಗೆ ಒಂಜಿ ತಿಕ್ಕಂಡು ತಿನ್ಪೆ, ಎಂಚ ಉಂಡು ತುಕ. ಹುಳಿ ಸೂಪರ್. ಪುಳಿ ಉಂಡು. ಉಂದು ಗುಜ್ಜದ ಮರ, ಅದು ಗುಜ್ಜ ಒಂದುಂಡು ಕಿഞ്ഞ ಕಿഞ്ഞ. ದಾದ ಪಂಡ ಮಾಮಿ ಮಾತ ಕಡೆಕ್ಲ ಕೊರ್ಪೆರ್, ಮಸ್ತ್ ಆಪುಂಡು ಗುಜ್ಜ. ನನ ಪಪ್ಪನಗಲ್ನ ಇಲ್ಲದ ನಿಗಲೆಗ್ ಒಂದ್ಸರಿ ಹೋಮ್ ಟೂರ್ ಮಲ್ಪೆ. ದಾದ ಪಂಡ ಅವು ಒಂಜಿ 50+ ಇಯರ್ ಆಂಡ್ಗೆ ಅವು ಇಲ್ಲಾಗ. ಫಸ್ಟ್ ಪಪ್ಪನಗಲ್ನ ಇಲ್ಲ ಇತ್ತಿನ ಮೂಲು ನಮ್ಮ ಇತ್ತೆ ಸಾನ ಉಂಡತೆ ಅವ್ಲು ಪಪ್ಪನಗಲ್ನ ಫಸ್ಟ್ ಇಲ್ಲ ಇತ್ತೀನಿ. ಇತ್ತ ಬೊಕ್ಕ ಅವ್ಲು ಕಟ್ಟಿನಗುಲು ಪಪ್ಪನಗುಲು ಪುಟ್ಟಿನೆರ್ದ್ ಪೂರ ಬೊಕ್ಕ. ಅಂಚ ಐಕ್ 55 ಆಂಡ್ ಏಜ್ ಆಂಡ್ ತೋಜೋಡು ಈ ಇಲ್ಲಗ್. ಅಲ್ತ ಹೋಮ್ ಟೂರ್ ಪಂಡ ದುಂಬುದ ಇಲ್ಲತೆ ಮಾಲಿಗೆ ಪೂರ ಉಂಡು. ಅಂಚ ನಿಗಲೆಗ್ ಐತ ಹೋಮ್ ಟೂರ್ ಯಾನ್ ಮಲ್ಪೆ ಒಂದ್ಸರಿ ಏಪಾಂಡಲ. ಸೊ ಉಂದಿತ್ತೆ ಖಾಲಿ ಯಾನ್ ಪಿದಯಿ ಪೂರ ಒಂಚೂರು ತೋಟ ಪೂರ ಚೂರು ತೋಪೈನ್ ಮಸ್ತ್ ತೋಟದಲ್ಲಿ ಜೌ ಇತ್ತುಂಡು ಪೂರ ಅವರ ಸೈತುಂಡು. ಈ ತರಕಾರಿದ ಪೂರ ಮಾಮ ಬಾ ಪಾರ್ದಿತ್ತೆರಿ ಗುಳ್ಳ ಅವು ಪೂರ ಪಾರ್ದಿತ್ತೆರ್ ಪೂರ ಸೈತು. ಯಾನ್ ಐತ ಒಂದ್ಸರಿ ಇಲ್ಲದ ಹೋಮ್ ಟೂರ್ ಮಲ್ಪೆ ನಿಗಲೆಗ್. ಆತೆ ಬೊಕ್ಕ ನನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ ನಮ್ಮ. ಬಾಯ್.